ಆ ನಮೂನೆ ಮಲ್ತಿಕೇರಿ ಇರುತ್ತೆ ಸರ್. ಆಗಲಿ ನಿಮ್ಮನೆ ಏಪ ಮರಪ್ಪುನೆ ಪಲ್ಲೆ ಎಲ್ಲ ಬುಡ್ಡೆದಿಲ್ಲ ಏಪಗ್ಲ ಮರಪ್ಪುಡು ಪಲ್ಲೆ ಎಕ್ ನಿಗ್ಲೆದಾಯ್ತಲ್ಲ ಮಲ್ಪೊಡು ಹೊರತು ಬೊಕ್ಕ ನಮ್ಮ ದಾಲ ಪನ್ಪುಲೆಕ ದಾಲ ಐನ ನಮ್ಮ ಪುತ್ತೂರು ಕಲ್ಲೆಗಂದು ಪನ್ಪುನ ಒಂಜಿ ಎಡ್ಡೆ ನಮ್ಮ ರೀತಿಲಿ ಬರೋಡು ಪಂಡುದು ಐಲ್ನ ಮುರಾನಿ ಬರೆದಿತ್ತೆ ತುಂಬು ಪೆಟ್ಟುದಾಗ್ಲಿ ಚಡ್ಡಿ ಕೃಷ್ಣನ ಬರೆದಿತ್ತೆ ಕೆಲವು ಒಳ್ಳುವರ್ಧನ ಪೂರ ಬರೆದಿತ್ತೆ ಅವು ಪೂರ ಅಗತ್ಯ ಉಂಟಾ? ಈತು ಪೂರ ಮಲ್ತನೇನು I ಮಲ್ತಿನ ಅವು ಎಡ್ಡೆ ಮಲ್ತಿನ ಒಂಜಿಲ ಪೇಪರ್ ಹೋಗ್ಲ ಬರೆದಿದೆ ಹಾಲು ಮಲ್ತೇನೆ ಬರೆದನೆ. ಮುಲ್ತ ಕಬಡ್ಡಿ ಟೀಮ್ ಕಟ್ಬೋದು. ದೇವರೆಗ್ಲ ಒಂಜಿ ಅಡೆ ಮೋಕೆ ಇತ್ತಿನ ಆಯ್ತಾ? ನಾನು ಇಂಕ್ಲ ಇಂಚಿನ ಬಾಲೆ ನಾನು ಇಂಕ್ಲೆಗ್ ಬರೆಯರೆ ನನ್ನ ಬಂದೆ. ಕುಡ್ಲಾದೆ. ಕುಡ್ಲದ 2 ವರ್ಷ ಎಲ್ಲ ಪೋತಿ ಕುಡ್ಲ, 2 ವರ್ಷ ಎಲ್ಲ ಪೋತಿ ಮುಡಲ್ನ ಪೋತಿ ಪರಪ್ಪ ಮುರಾಣಿಲ ಮುಲ್ಪ ರಡ್ಡ್ ಮುಡಲ್ನ ಪೋಯಿ ಈತ ನನ್ನ ಒಂದು ಲೈಟ್ ರೂಟ್ ನೀವು ಏಪತ್ತದ ಪರಪ್ಪನೆ ಪಲ್ಲೆ ಎಕ್ಕ ಕಾನೂನು ಅಗ್ಲೇಗ್ ಗಲ್ಲು ಶಿಕ್ಷೆ, ಜೀವ ಶಿಕ್ಷೆ ಆವಡ್ ಅಂತ ಅಗ್ಲ ಪಿದೈ ಬುಡಿಯಡ್ ಬಲ್ಲಿಂದ ಯಾನ್ 15 ದಯಂದು ಪಂಡನ ನನ್ನ ದುಂಬುದ ಎಕ್ಕಲ್ನಂಚಿನ ಬೇರೆ ಖಂಡಿತ ಆಯ್ರ ಬಲ್ಲಿಂದ ಇಂಕ್ಲ ಪನ್ಪುನೆ ಅಗ್ಲ ಬತ್ತದ ಐತೆ ಮುಂಚೆ ಗೊತ್ತು ಏತಿತ್ತು ನವೀನ್ ನೆಟ್ಟರ್ನ ಕೆರಿಯರ್ ಅನೇ ಒಪ್ಪದು ಪನ್ಪುನೆ ಐತೆ ಒಂದು ಬಿಡಿದ ಮುರಾಣಿ ಬೇರೆ ನಮ್ಮ ಮೇರ್ಲ ಮೇರ್ಲ ತರಾನಿ ಕೆರಿಯರ್ ಅರೆ ಅಗ್ಲ ಒಪ್ಪಸ ಬುಡಿಯರು ಅಗ್ಲ ಬುಕ್ಕಲ ಮಲ್ಪನವೇ ಆಯ್ತಾ ಸರ್. ಕಬಕದಿಂದ ಮೆರವಣಿಗೆ ತಗೊಂಡ್ರೆ ಎಲ್ಲ ಗಾಡಿ ಪೊಲೀಸ್ ನಿಲ್ಲಿಸಲಿಲ್ಲ. ನಿಲ್ಲಿಸಲಿಲ್ಲ. ಗಾಡಿ ಸೀದ ಈಚೆ ಬಂದರೆ ಒಂದು ಸಾವಿರಾರು ಮಂದಿ ಸೇರಿದ್ರು ಕಂಪನಿ. ಈಗ ಪನ್ಪುನೆ ಎಂಚ ಪಂಡ ನನ ದುಂಬುಗು ನಮ್ಮ ಪುತ್ತೂರು ನಮಕ್ ನೆಮ್ಮದಿ ಬೋಡು ಒಂಜಿ ಬೊಕ್ಕ ನಮ್ಮ ನಮ್ಮ ಜೋಕುಲು ಎಂಕ್ಲೆ ಬಾಲೆನ್ ಎಲ್ಯ ಮಲ್ತ ಮಲ್ಲೆ ಮಲ್ಪಂಡ ಅಪ್ಪೆ ಅಮ್ಮಗೆ ಗೊತ್ತು ಬರತ್ತು ಏರೆನೆ ಗೊತ್ತು ನನ್ನಿನ ಬಾಲೆನ್ ಏರ್ ಎಡ್ದಾಂಗ್ಲೆ ಏರ್ ಎಡ್ದಾಂಗ್ಲೆ ಕೊಂಡ್ರೆ ಸಾಕು ಸರ್. ಪಲ್ಲೆಗೆ ಈಗ ಏತ್ ಕನಸು ಕಟ್ಟುತ್ತಿತ್ತು ಅವೇ ಬೊಳ್ಪು ಲಕ್ಕದ ಪಂತೆ ಅಪ್ಪ ಇಂಕ 5 ಲಕ್ಷ ರೂಪಾಯಿ ದುಡ್ಡು ಕೊಡಪ್ಪ ಯಪ್ಪ ಬೆಂಗಳೂರು ಡೆಲ್ಲಿ ಬತ್ತಿತ್ತು ಇಂದು ಇಂಕೆಲ್ಲ ಇಟ್ಯಾಚ್ ರಿಪೇರಿಂಗ್ ಪೋಪ ಪೈಸೆ ಆ ಮಗಂದು ಬಂದೆ ಕೊರ್ಮರೆ ಗಂಟೆ ಹಾಸನಾಗಿ ಟೋಕನ್ ಅಡ್ವಾನ್ಸ್ ಕೊಟ್ಟರೆ ಪೋಪನಾಗಿ ಆನೆ ರಾತ್ರಿ ನೀವು ಚಿತ್ರಹಿಂಸೆ ಮಂತ್ ಕೇರಿಯರು ಸರ್. ಎಂಕ್ಲಿಂಚ ತಡೆ ಹೊರಡು ಪಲ್ಲೆ ನಮಗ್ ಇಲ್ಲು ಮಲ್ಪಗಪ್ಪ ಅಂಚ ಮಲ್ಪಗ ಇಂಚ ಮಲ್ಪಗ ಪೂರ ಒಂಜಿ ಆಯ್ಕೆ ಒಂಜಿ ಆಸೆ ಇತ್ತು. ಎಂಕ್ಲೆನ ಆಸೆನ ಪೂರ ನಿರಾಸೆ ಪಂಡ ಇಲ್ಲು ಒಂಜಿ ಮಾಗೆ ಮಲ್ಲ ಮಗ್ಗೆ ಪಂಡ ಮಲ್ಲ ಆಧಾರ ಸಂಬಂಧ ಪನ್ಪ ಸರ್ ಅದೇ. ಮುರಾಣಿ ನಮ್ಮ ದೇವಸ್ಥಾನ ಹಿಡ್ದಿನ. ಮಾಲಿಕ್. ಮಾಲಿಕೇಶ್ವರ ದೇವಸ್ಥಾನ ತರ್ತಿ ಕುಡ್ಲ ಅಂಚನೆ ಒಂದು ಮುರಾಣಿ ಈ ವರ್ಷ ಮುರಾಣಿ ಬತ್ತ ನಾವು ವಿದ್ಯಾಸ್ ಕಾಮತ್ನ ಆಂಡ ಪಿದಾಯಿಗೆ ಮಸ್ತ್ ಹೆಲ್ಪ್ ಮಲ್ತೆ ಸರ್. ಪಿದಾಯಿಗೆ ಉಂಡಾಯ್ತೆ ಮಸ್ತ್ ಹೆಲ್ಪ್ ಪಂಡಿತೆ ಪೂರ 10 ಜನ ಬೇರೆ ನಾನಿ ಬತ್ತೇರು ಅಗ್ಲು ಬತ್ತ ಬಂದ ಇಂಚಂದ ಪಂಡ ಒಂಜಿ ಪೊಂಜು ಡೆಲಿವರಿ ಆತಿಪ್ಪುನಾಗ 10 ಜನ ಬೇರೆ ಡೆಲಿವರಿ ಆತಿಪ್ಪುನಾಗ ಎತ್ತು ಏರ್ಲ ಕೊರ್ರ ರೆಡಿ ಆಯ್ಚರಿಗೆ ಬೇಗ ವಾಟ್ಸಪ್ ಮುಖಾಂತರ ಮಲ್ತದ್ದು. ಆ ಪುಂಜು ಸೈಪುನ ಪುಂಜು ಲಡ್ಡು ಕೊರತು ಬದುಕಾತೆ. ಒಂಜಿ ಒಲ ಒಂಜಿ ಪೋಪುನಾಗ್ಲಿಗ್ ಪೆಟ್ರೋಲ್ ಇಚ್ಚಾಂದೆ ನಗರ ಇಪ್ಪುನಾಗ ಕೇಂದ್ರಕ್ಕೆ ಅಪಗ ಕೊರೋನಾದ ಟೈಮ್ ಓಲಪ್ಪ ಪೆಟ್ರೋಲ್ ಪಂಪ್ ಓಲು ಓಪನ್ ಇಚ್ಚಾಂಡೆ ಆ ಪೊರ್ತುಲು ನಂಚಿದೆ ಆಯ್ನ ಗಾಡಿದ ಪೆಟ್ರೋಲ್ ಪೈಪ್ ಒಯ್ತದೆ ಆಗ್ಲೇ ಮಿತ್ರ ಮುಟ್ಟ ಕಡಪಡಿಸಿ ವ್ಯವಸಾಯ ಮಾಡ್ತದೆ. ಪೇಪರ್ ದಾಖಲೆ ತುಳಿ ಇಂಚಿನ ಮಲ್ತಿರಂದು ಪಂಡ ಆಯ್ನ ಹಾಲಿನ ಮಾತ್ರ ಬರೆಯರು ಬರತ್ತು. ಆ ಎಡ್ಡೆ ಮಲ್ತ ಒಂಜಿಲ ಬರತ್ತೆ ಐಕೇನ್ ಪನ್ನೆಗೆ ಕೊಡೆ ಕೊಡ್ತೆ ಏನು ಆರಂಭ ಮಲ್ತೆಂದು ಏನ ಮಾಧ್ಯಮ ಇತ್ತು ಆರಂಭ ಮಲ್ತೆಂದು ಟಿವಿ ಬರೋಂದಿತ್ತು. ಅವಾಗ ಏನು ಮಲ್ತೇ ಬರೋಡ ಸರ್ ತಿಂಗಳು ಮಲ್ಪಂದ ನಿಂಚೆಲ್ಲ ಬಂತು ಎರಡು ಎನ್ನ ಮಗನ ಬಗ್ಗೆ ಎರಡು ಎನ್ನ ಬಗ್ಗೆ ಎರಡು ಜೀವನ ಗೊತ್ತುಂಟು. ಅಣ್ಣ ಐತಾನು ಈ ಊರು ಬದುಕನ್ಲೆಕ್ಕ ಮಲ್ತಾರ ಅಂತ ಅಂಚಾದಿ ಮೇಲೆ ಬಾರಿ ಬೇಕು. ಇಲ್ಲಿ ಇಲ್ಲಿ ಮೇನು ಮಲ್ಲ ಆಜಿ ವರ್ಷ ಕಂಟಿನ್ಯೂ ಆಗ್ತದೆ. ಟೈಗರ್ಸ್ ರಿಕ್ಷಾ ಸ್ಟ್ಯಾಂಡ್. ಲಾಸ್ಟ್ ಐದನೇ ವರ್ಷದಲ್ಲಿ ಐದನೇ ವರ್ಷ. ಕೊಡುಗೆ. ಒರಿನ ಒರಿನ ಕಾಸು ವಿ ಸೀಟ್ ಬರ್ಪುನ ಜೋಕ್ಲೆಗ್ ಅವು ಉಂತುನ ಟೈಮ್ ಅವು ಕೆಲವು ಪಂಡಿರ ಅಂಚ ಕೆಲವು ಕಡೆ ಬೊಕ್ಕ ಇದು ದೈವಸ್ಥಾನ ಜಕ್ಕೆಲಕ್ಕೆ ಬರ್ತು 1.5 ಲಕ್ಷದ ಒಂಜಿ 3 ಲಕ್ಷದ. ಜಕ್ಕೆದಂಗೆ 3 ಲಕ್ಷ. 3 ಲಕ್ಷದ. ಬೊಕ್ಕ ಕದ್ರ ಮುಡಿ ಒಂಜಿ 1.5 ಲಕ್ಷ ಕದ್ರ ಮುಡಿ. ವರ್ಷ ವರ್ಷ ಆಯ್ತು ಐದು ಒರಿನಾಗ ಜಕ್ಕೆಲನಿ ಕಲ್ಪುರಲ್ಲಿ ಜಕ್ಕೆಲನಿ ಒಲಿತವಂತೆ. ಹೊಡಿತ ಮಾಡ್ತಾರೆ. ಒಲಿತವಂತೆ. ಇದು ಬೊಳ್ಳಿ ಜನಕ್ಕೆ ಕಲ್ಯಾಣ. ಕರ್ನ ವರ್ಷ ಇದು ಕದ್ರ ಮುಡಿ ಕದ್ರ ಮುಡಿ ಬರ್ತದೆ. ಕದ್ರ ಮುಡಿ ಕಲ್ಲೆಪಟ್ಟದ ಪಿರವು ಐದು ಒಲಿತು ಉಂಟು. ಇಲ್ಲ. ಪ್ರತಿ 5ನೇ ವರ್ಷಕ್ಕೂ ಅಲ್ಲಿ ಆಗ್ಬೋದು ಪರ್ಪುನ ನೀರು ಭಾರಿ ಬೇಡಿಕೆ. ಕಂಚನೆ ಬರಪ್ಪ ಮುರಾಳಿ ಅಂಚನೆ ದಿಲ್ಲಿಗೆ ಹೋಗೋದು ಮುಂದೆ ಸಾವಿರಾರು ಜನಕ್ಕೆ ಬಿರಿಯಾನಿ ಊಟ ಕೊಡ್ತೀವಿ ಮಾತೆಲ್ಲ ಸಿಕ್ಕಿತ್ತು ವರ್ಷ. ಈ ಸರ್ತಿಲ ಕಲ್ಪುಡ ಬಂಗಾರದ ಕೊರೋನಾ ಒಂದು ಬಂದಿತ್ತು ಕೊರೋನಾ. ಭಾರಿ ನಂಬಿಕೆ ಅದು. ನಮ್ಮ ದೇವಸ್ಥಾನದ ನಂಬಿಕೆ. ನಾನು ಸ್ಥಾನ ಗೊತ್ತಿತ್ತು ಯಾರು ಹಾಲದ ಮ್ಯಾನೇಜರ್ ಅಂತ. ತುಂಬಿ ಅಲ್ಬರ್ ಚಾಟ್ ಫುಲ್ಲು. ಅಣ್ಣನ ಗೊತ್ತಿಲ್ಲ ಎಂಚನ್ನು ನನ್ನ ಇಂಚನೆ ಗೊತ್ತಿತ್ತು ದೇವ ಅನ್ನೋರಲ್ಲಿ ದೇವಿ ಸತನಲ್ಲಿ ದೊಡ್ಡ ಮಸ್ತ್ ಭರವಸೆ ಕೊಡ್ಲಿಲ್ಲ ಅಂಚೆ ಮಕ್ಕಳು 22 23 ವರ್ಷ ಬಿಟ್ಟು ಒಂಜಿ ಮಾರ್ಗ ಉಪಾಯ ಅಣ್ಣ ಗೊತ್ತು. ದೇವಿ ಪುನಾಗ ಲೀಕ್ ಇದ್ದ ಶೇವ್ರಿ ಅದಕ್ಕೂ ಹೋಗ್ಬೇಕು. ಇನ್ನು ವರ್ಗ ಜಾಗ ಎರಡು ಸಲ ಕಂತಿ ಸ್ವಲ್ಪ ಒಂಜಿ ಬೋರ್ವೆಲ್ ನೀರು ಇನಾಗ್ರೇಷನ್ ಮಾಡ್ತಾರೆ ಸೀದಾ ಪಾಠ ಸೀದಾ ಬರೀತು ಅವಾಗ ಬಂದಿದ್ದೆ ಇಂಚಿನ ಕೊಡ್ತು ದಾಲ ಕೊಡ್ತಿದ್ದೆ ಖಾಲಿ 36 15 ಸಾವಿರ ಕೊಡಿ. ಈ ವರ್ಷಗೂ ಎರಡನೇ ಸತಿ ಎಮ್ಮೆ ಆಗಿದೆ. ಪಂಚಾಯತ್ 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 ಅಂಡ ಕೊರ್ಪೆಂದು ಪಂಡೇರ ದಾಲ ಕೊಡ್ತಿದ್ದೆ ಬೇಲೆ ಮಲ್ತು ಕೊಡ್ತಾ ಬಂದಿದ್ದೆ ಬೇಲೆ ಮಲ್ತು ಕೊಡ್ತಿದ್ದೆ ಸೋದರ ಬ್ಯಾಕ್ ಬ್ಯಾಕ್ ಬಾಟ್ಲಿ ಬಾಟ್ಲಿಗೆ ಬೇಲೆ ಮಲ್ತು ಬಂದಿದ್ದೆ. എനിക്ക് ಪಂಪ್ ಇತ್ತು. ಪಂಪ್ ಇತ್ತೆ. ಸಿ ಪಿ ಸಿ. ಸಿಪಿಸಿ. ಮೋನೆ ಅದೇ ಮೋನೆ. ಬೇರೆ ಬಗ್ಗೆ ಬಿಡ್ತಿತ್ತು ಇದು ಗಂಗಾಧರ ಇತ್ತಲ್ಲ. ಅಲ್ಪ ಇತ್ತು ಅದು ಎಲ್ಲ ಬೇರೆ ಎಲ್ಲಾದ ಬೇಲೆಲ್ಲ ಬಿಡ್ತು ಯಾರು ದೇವಸ್ಥಾನ ಬೇಲೆ ಬಂತು. ಇನ್ನೇನು ಮತ್ತೆ ಪುಟ್ಟನ ಊರೇ ಮುಲ್ಪ ಇಡ್ಲ ಪುಟ್ಟದ ಬಳತ್ನೇನೆ ಮುಲ್ಪ ಇಡ್ಲ ಬಂಡಿ ನಾಲ್ಕು ಮತ್ತೆ ತಾಯಿ ಎಡೆಕೊಂಡು ಹಾಕ್ತಾರೆ ಐದು ಗೊತ್ತು ಇಂಟ್ಲೆ ಮಿಗಿ ಬಲ ಬಂದ ಡಿವೈಡ್ ಅವಡ. ಒಬ್ಬರಿಗೆ ವಿಶ್ವನಿಗೆ ಬ್ಲಡ್ ಬಗ್ಗೆ ವಾಟ್ಸಪ್ ಅದನ್ನು ಪುಸ್ತಕದಿಂದ ಕಳಿಸಿ ಅವರು ಪುಣ್ಯ ಹೇಳ್ತೀವಿ ಅಷ್ಟೊಂದು ಹುಡುಗರಿಗೆ. ಕಾರಣ ಖಾಲಿ ಆಕ್ಸಿಡೆಂಟ್ ಅಲ್ಲ, ಕಾರಣ ಖಾಲಿ ಆಕ್ಸಿಡೆಂಟ್ ಮಾಡಿ. ಆಕ್ಸಿಡೆಂಟ್ ಹಲೋ. ಖಾಲಿ ಆಕ್ಸಿಡೆಂಟ್. ಅದು ಒಂದೇ ಇಲ್ಲ. ಒಂದು ನಾವೇ ಚೂರು ಮೊಬೈಲ್ ಕನ್ವರ್ಸೇಷನ್ ನಡೆದಿದೆ. ಮೊಬೈಲ್. ಐದು ತುಂಬ ಎಣ್ಮ ಗಂಟೆ ಮುಟ್ಟ ಹಾಕಿ ಎಡ್ಡೆಡ್ ಇದ್ದೀರಿ ನಮ್ಮ ಪಾತೆ ಇರ್ತೀರಿ ಹುಷಾರಿದ್ದೀರಿ ಆಡ ಪಾತೆ ಇರ್ತೀರಿ. ಬರಲ್ಲ ಮತ್ತೆ. ఆయన ಪ್ರೀತಿ ನಾಯಿ ಅಂತ ಸರ್ ఆయన ಪ್ರೀತಿದ ನಾಯಿ ಮೂಜಿ ನಾಯಿಲೆನೆ ಕೊಂಡು ಕುಟುಂಬಕ್ಕೆ ಸಂಜೆ ಆಗ ನೈಟ್ ಕೂಡ ಭಾರಿ. ಸಂಬಂಧ ಹುಷಾರಿದೆ ಬಿ ಪಿ ಕೂಡ ಡಾಕ್ಟರ್ ನನ್ನ ಇಂಚಿನ ಒಂದು ಏರಿಯಾಗೆ ಒಂದು ಯಾರ ಬಂದಿದ್ದು ಏನು ಇಲ್ಲ ನೀರು ಉಳ್ಳೇರ ಆಂಡ ಗಾಡಿ ಸಾವಿರ ತಿಂದು ಆನಾಗ ಉಪಕಾರ ಮಲ್ಪೆರೆ ಪೋಪುನೆ ಹೊರತಾಗಿ ಉಪದ್ರ ಮಲ್ಪೆರೆ ಪೋಪುನೆ ఆయన ಆಸ್ಪತ್ರೆ ಅಗ್ಲಿಗೆ ఆయన ಟ್ರೀಟ್ಮೆಂಟ್ ಕೊಡ್ಪಾರ್ದು ಲಾಸ್ಟ್ 1080 ರೂಪಾಯಿ ದುಡ್ಡು ಈ ಒಂಜಿ ಬಾಲೆಡ್ 58 ತುತ್ತು ಕೆರ್ದು ಪಂಡಲ್ಲ ಒಂಜಿ ಎಣ್ಣೆ ವಿಷಯ ಕ್ಲೇರ್ ಮರಪ್ಪಡು ಪಂಡ. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.